ಸ್ವಾಮಿ ದೇವರೇ, ಹಿರಿಯ ರಕ್ಷಣೆ ಮಲ್ಪುಲೆ. ಸ್ವಾಮಿ ದೇವರ ರಕ್ಷಣೆ ಆಯ್ತು. ಏ, ಅಂಚ ಅತ್ತ ಅಣ್ಣ. ಮಗಂಜ. ಸ್ವಾಮಿ ದೇವರೇ, ಹಿರಿಯ ರಕ್ಷಣೆ ಮಲ್ಪುಲೆ. ಅಂಚತ್ತೆ. ಯಾನಲ್ಲೆನ ಈ ಅಣ್ಣನ? ಹ? ಈಯೇ ಅನ್ಯ. ಮಗ ಅಂಕಿ ಅನ್ಪುನ ಜನ. ಅಂಚತ್ತೆ. ಮಗ. ಈ ಪಣ್ಣಿನ ಪಾತ್ರದ ತಪ್ಪು. ಅಂಚ ಅಂಚ. ಏಪಲ ದೇವರನ್ನ ನೆನಪಡೆ ಜೀವನ ಕಲೆವುಡು. ಅತ್ತ. ದಾಯಿಗೆ? ದಾಯಿಗೆ? ದೇವರನ್ನು ಎಲ್ಲಿಂದ ಯಾವ ಮನಸ್ಸಿಗೆ ಸಂತೋಷ ಆಪುಂಡು. ಅಣ್ಣನ್. ಕುಡಂಜಿ ಪಾತ್ರವಂತೇರು ಗುರುಕುಲು. ಏರಡ. ನಮಡ. ನಮ್ಮಡ ಅಣ್ಣ. ಅಂದೆ. ನಾನು. ಎಂಚ? ಎಂಚ? ಈ ಭೂಮಿದ ಮಿತ್ತು ಹುಟ್ಟಡಲ್ಲ, ಪ್ರತಿ ಒಳ್ಳೆ ಪುಣ್ಯ ಮಲ್ತುಪ್ಪುಡು. ಪೂರ್ವ ಜನ್ಮದ ಸುಕುನುಂಡೆ ನಮ್ಮ. ಏ, ಅಂಚನೆ. ಮಗ. ಸುಕೃತ ಫಲ. ಸಕೃತ್ ಫಲ. ಏ, ನಿಕ್ಕ ಆಪುಜಿ ದಾಯಿಗೆ? ಬೀಜಿನ ಗಾಳಿಡು ಅಣ್ಣನ್. ಶ್ರೀಗಂಧದ ಪರಿಮಳ. ಅಂದ. ಆ, ಹಾ, ಹಾ. ಅಮೃತకు ಸಮಾನ ಸುದೆಗಳು ಹಾ, ಹಾ. ಈ ತುಳುನಾಡು ಪರತೊಂದು ಉಲ್ಲ. ಅನ್ನ. ಆ ಚತ್ತಿಯ ಅಮ್ಮ. ಧರ್ಮ ದೈವಳು ನೆಲತಿನಲ್ಲ ಈ ತುಳುನಾಡು. ಅಣ್ಣ. ಐಕ್ ಬಡದು ನಮ್ಮ ಮಾನವರಾದ ಪುಟ್ಟರಲ್ಲಿ ಈ ಭೂಮಿದ ಮೆತ್ತು ಪುಣ್ಯ ಮಲ್ತು ಕೊಡು. ಅಣ್ಣ ನನ್ನ. ಅತ್ತ. ಗುರು ಮಾತಾಡ್ಲ ಬಾರಿ ಗುದಾರಿ. ಪಾಠ. ಅಪ್ಪಮ್ಮ ಬಣ್ಣ ಪಾತ್ರೆ ಎಂಚ? ಅಣ್ಣನ್. ಇಲ್ಲಲುಂತುನ ಸಮತ್ತು ಜೋಕ್ಲೆ. ಮೂಲಕುಲ ನಿಕ್ಕಲ ಐವನ್ನ ಮಟ್ಟಕ್ಕೆ ಹೋದು ಕಲ್. ಏ, ದುರ. ಐವನ್ನ ಮಟ್ಟಕ್ಕೆ ಹೋದು ಕಲ್ಪಿಯ. ಗುರು ಮಠಕ್ಕೂ ಐಗು ಐಗುಲ ಮಠಕ್ಕೂ. ಐಗುಲ ಮಟ್ಟಕ್ಕೆ ಅಣ್ಣನ್. ಅತ್ತೆ ಆತತ್ತಿ. ವಿದ್ಯೆ ನಾವೇತ ವಿದ್ಯೆನ ಕಲ್ತ. ಅಣ್ಣ. ಅತ್ತ. ಗುರು ಮಟ್ಟ ನಂಜಿ ಪುದಾರೆಂಚಿನೆಯ. ಬೊಕ? ಒಂಜಿ ಯಾನ ಬಂಡ ಮಾತಾ ಜೋಕ್ಲೆ ನಂಜಿ. ನಂಜತ್ತು. ಗೊತ್ತಾ? ಯಾನ ಬಂಡ ಮಾತೆನ್ನ ಬಿರ್ಸೆಟ್ಟಿ. ಅವು. ಜೋಕ್ಲು ಬಂಡ್ರೆಂಡು. ಅತ್ತ. ದೇವನಾಥೆ, ಬಿಟ್ಟೆ ಬಂತೆ, ಊರ ಜೋಕ್ಲೆ, ಸಿದ್ಧತಾಯ್ ನಂಜಿ. ನಂಜಿ. ಅಂಚನ. ಜೋಕ್ಲು ಅನ್ಪುನು. ಅಂಚತ್ಯ. ಬೊಕ? ತುಳಗೆ. ಬ್ಯಾಗಲ ಒಂಟ ನಂಜಿ ಅಣ್ಣ ನಮಿಕ್ಸೆ. ದಾಯಿಗೆ? ಯಾನು ಸರತ್ತ ಪೊರ್ಲತ್ತ. ಈ ಎಲ್ಲರದ್ದು ಏತೋ ಪೊರ್ಲು. ಅಂಚ ಬನ್ನಿ ಮಗ. ಶಾಂತೂರ ಬೂಡ್ದ. ಅಣ್ಣನ. ಶಾಂತ ರಾಜ್ಯದ ಜೋಕುಲು ನಮ್ಮ ನಮ್ಮ. ಇರು ಎಲ್ಲ. ಅತ್ತ. ಮಲ್ಲ ಯಾನು ಸುರುವನು. ಅವು ಗೊತ್ತುಂಡು. ಅಣ್ಣನ್. ಮಲ್ಲ ಇನ್ನೇನು ತೋಣಗನೆ ಗೊತ್ತಾ? ಊರಲತ್ತಿ ಮನೋಡು ಒತ್ತು ಒತ್ತುದು. ದೇವಂತ ಯಾನ್ ಮೀಸ ದೀಪು ಜಿ ಮೀಸ ದೀಪತ್ತ. ಬೊಕ ಯಾನ್ ಎಲ್ಲಿ ನೆನ್ನಂಡು? ಅಂಚನ. ಅಂಚ ದಾಲ ಪಲೈರು. ತುಲಗೆ. ಓ. ಗುರುಕುಲು ಕೋಟದ ದಿನಕ್ಕೂ ಪನ್ಯ ಪಾತ್ರೆ ಎಂಚ? ಅಣ್ಣ. ಗುರು ಮಠಡು ಬತ್ತ 50 ವರ್ಷ ಅಂದ ಜೋಕುಲೆ. ಅಣ್ಣನ್. ವಿದ್ಯೆನು ಪೂರ ಕಲ್ತದ ಆನಂದ ಅತ್ತು. ಅಣ್ಣನ್. ನಮ್ಮನ ಪ್ರಾಯೋಗ ತಕ್ಕ ವಿದ್ಯೆ ಕಲ್ತದ ಆಂಡ್. ಅಣ್ಣನ್. ವಿದ್ಯೆ ಕಲ್ತಿನಾತ ಮುಗ್ಗಿಜ್ಜಿಗೆ. ಗುರು ಮಠದ ಅಮಸಾನನ್ ಪೆರಲ್ಲಿ. ಒಂಜಿ ವರ್ಷದ ಕಲ್ತು ದುಂಬು ಹೋಗ್ನತ್. ಒಂಜಿ 4 ವರ್ಷ ಫುಲ್ ಒಡವು. ದಾಯಿಗೆ? ಹರಿ ವಿಷಯನ ಅರ್ಥ ಮಾಡ್ತಿದ್ದು ಬೊಕ್ಕ ದುಂಬು ಎಟ್ಟಿ ಹೋಗ್ನತ್ತು. ಅನುಭವ ಆಪುಂಡು. ಅನುಭವ ಆಪುಂಡು ನಮ್ಮ. ಐಕ್ ಬಡದೆ. ಗುರುಕುಲು ಪನ್ನೆಂಚಿನ. ಅಣ್ಣನ್. ನಿಕ್ಲ ಅರಮನೆಗೆ ಪೋಲೆ. ಅಣ್ಣನ್. ನಿಕ್ಲ ಅರಮನೆಗೆ ಸೇರ್ಲಿ. ಅಂದ್. ಗುರುಕುಲಿಗೆ ಗುರು ಕಾಣಿಕೆ ಪೂರ ಕೊಡ್ತಾ. ಕಾಣಿಕೆ ಹೊರ್ತ. ಅತ. ಅಂದ್. ಮತ್ತೆ ಉಂತೀನಿ ಓಲು. ನಮ್ಮ ಊರಿಗೆ ಎಂತ? ನಮ್ಮ ಊರಿಗೂ ಬರ್ತದ. ಆನೆ ಬಾಕಿ ಇಲ್ಲ. ಆನೆ ಬಾಕಿ. ಅತ. ಬಾರಿ ದೂರದ ಅರಮನೆ ತೋಚೊಂದು. ಅಣ್ಣನ್ ಅಣ್ಣನ್. ಆಚೆತ್ತಿಯ. ನಮ್ಮ ಪ್ರಾಜೆಕ್ಟ್ ಮತ್ತೆ ಭಾರಿ ಸಂತೋಷದಿಲ್ಲ. ಇಲ್ಲೇ. ಆತ. ಅಣ್ಣನ. ಐಕ್ ಬಡದೆ. ಅಮ್ಮನ ತೋಡು. ಅಣ್ಣನ್. ಅಮ್ಮನ ಪಾತ್ರೆಡು. ಅಪ್ಪಾಜಿನ ತೋಡು. ಅಣ್ಣನ್. ಅಪ್ಪಾಜಿನ ಪಾತ್ರೆಡು. ಅಪ್ಪಾಜಿದ ಪಾತಿರುಂಡು. ಏ, ಏಡ. ಅಪ್ಪಾಜಿದ ಪಾತಿರುಂಡು ಇಂಕ ಭಾರಿ ಅಪ್ಪಾಜಿದ. ಅಣ್ಣನ. ಆತ. ಅಣ್ಣ. ಐಕ್ ಬಡದೆ. ಮೂಲೆ ಉಂಟುದು ಪಾತ್ರೆ ಆಪುಂಡ. ತೂ ವಚ್ಚ. ಪೋಯತ್ತ. ಈ ಅಕಡೆ ಬಂತು ಈತ ಹೊರ್ತಾಟ್ವಾ. ದಾಯಿಗೆ? ತಲ್ಲಣಿಸಿದರು ಕಂಡ್ಯ ತಾಳುಮನವೇ, ಎಲ್ಲರನ್ನು ಸಲುವನ, ಇದಕ್ಕೆ ಸಂಶಯ ಬೇಡ. ಹುಲ್ಲಾದ ಬೆಟ್ಟದ ಮನೆಗೆ ಮಲ್ಲಿಗೆ ಯಾರು, ಕಲ್ಲಾದ ಕಷ್ಟಗಳ ತಾ ವಿಧಿಯ ಮಳೆ ತಾಸುರಿ. ತಾಯಿ ವಾಕ್ಯದ ಬಂಡೆ ಜೀವನಗಳ ತಾಳ್ಮೆ ಇದ್ದಾಗ ಬಾಳೆ ಉಂಡಿಗೆ ತಕ್ಕಿ ಕಂಡುಗೋ ರಟ್ಟ ಮೂಲೆ ಹೆಚ್ಚಿಗೆ. ಜೀವನ ಏತು ಆಶೆ ಆಕಾಂಕ್ಷೆ ಕಡಿದಾಳು ಯಾರು, ಬಾಡೋಡ್ದಾಳು ಯಾರು, ಇದಕ್ಕಾಲ ಮತ್ತು ಎತ್ತಿರೋಳಿಗೆ ಸಾಂತ್ವನದು. ಅಯ್ಯೋ ಭಗವಂತನೇ, ಎನ್ನ ಮನಸ್ಸಿನ ಏತೋ ಆಸಕ್ತರು ಎಟ್ಟೆ ರೂಪವಂತೆ, ಎಟ್ಟೆ ವಿದ್ಯೆವಂತೆ, ಎಟ್ಟೆ ಗುಣವಂತರ ಕೈವತ್ತಲೊಂದು ಆಂಡ ಬಡತನ ಮನಕ್ಕೆ ಜೀವನಕ್ಕೆ ಶಾಪಾದ ಪೊಪ್ಪನಿಗೆ ಬಡತನದ ಪುಟ್ಟನ ವೇಳ್ಯ. ಈ ಶಾಂತವಾದ ಅರಸು ಶಾಂತರಾಜರ ಬತ್ತೇರೆ ಬೋಟಿಗೆ ಹೋಯಿನ ವೇಳ್ಯ ಎಕ್ಲು ಇಲ್ಲಡೆ ಬತ್ತೇರೆ ನೀರಕ್ಕೆ ನನ್ನ ನೆಪ್ಪ ಎನ್ನ ಪೊರ್ಲು ಬದುಕಿನ ತುಯಿನಾರೆ ಆ ಮುಜಡೆ ಪರವೆ ರತ್ನೇ ಮತ್ತು ಮ್ಯಾದ ಬರ್ತೀರಿ. ಆಣ ಸುಖಂಡ ಈ ಇಲ್ಲದ ಅವಸ್ಥೆ ಪಡೆದ ಪ್ರಯೋಜನಜ್ಜಿ ದಾನವಿಗಳು ಬಡವೆದಾರರು ಪುಟ್ಟಿಯನ್ನು ಬಂದು ಈ ಇಲ್ಲ ಏನು ಬತ್ತೆ ಬತ್ತ ತೂಪಿನಂಜಿನ ದುಂಬುದ ಬಡದೆ ಸೈತ ಮಾತಲ್ಲ. ಆಂಡ ಪೋನಗ ಆಲ ಅಂಚನೆ ಪೋಯಲ ಒಂಜಿ ಆಣ ಬಾಲೆ ಪೆದ ಬಾಡ್ದು ಹೋಯರು. ಆಂಡ ಎಡ್ಡೆತ್ರ ಮಲ್ಲ ಜಪ್ಪ ಇನ್ನು ಮಂಡ ಸಮಾಧಾಂತಿನ ಒಂಜಿ ಮುದ್ದೆ ಅವೆಲ್ಲ ತಾಂಕುನ ಬೇರೆ ಐತೆ ಇಟ್ಟು ಯಾಲ ಒಂಜಿ ಪೆದ್ದೆ ಅಂಚಿ ಒಂಜಿ ಆಣ ಬಾಲೆ ಜನ್ಮ ಕೊರಿ. ಆ ಪೆದ್ದೆ ಏಮನಾತೆ ಎನ್ನಮಗೆ ಪ್ರೇಮನಾತೆ. ಆಂಡ ಮೂಲೆ ಇತ್ತು ಆಯ ವಿದ್ಯೆ ಕಲ್ಪುಡು ಕಲ್ಪುಡು ಅತ್ತಿಯಾನ ಇಂಕ ಮಾತ್ರ ಆಪಣತ್ತ ಐಕ ಬೋಡದ ಐಕುಲ ಮಡ ಕಡಪುಡಿಯೆ ಸಮಯ ಕೆಲ ಮಾಡು ಆಯ ಬರಂದಿ ಸಾದಿ ವಾಡು ಎನ್ನ ಮಗಡ ಬಂದು ಕಡಪುಡಿದೆ ಒರ ಬತ್ತು ಬೋಲ ಮಗ ಅಂತ ಕಾಯನ ಸಾಧ್ಯ. ತಲೆ ತಕ್ಕಂತೆ ಬೆರಿಬೇಕಂದ್ರೆ ಸೊನ್ನೆ ಒಂದಿಲ್ಲ. ಎಲ್ಲಮ್ಮ ಎಲ್ಲಮ್ಮ. ಅಡ್ಡಪೂರಿ ಅಮ್ಮ. ಎಲ್ಲಮ್ಮ ಅಡ್ಡಾಡ್ಬಿಡ್ತೆ ಅಡ್ಡಾಡ್ಬಿಡ್ತೆ. ಎಲ್ಲಮ್ಮ ಇನ್ನು ಅಪ್ಪೆ ಹೋದಿನತ್ತ. ಎನ್ನೆಲ್ಲಮ್ಮ ತೀರಿ. ಇದು ಎಲ್ಲಮ್ಮ. ಎನ್ನೆಲ್ಲಮ್ಮ. ಎಲ್ಲಿ ಅಮ್ಮ? ಅಯ್ಯಮ್ಮ. ನಿನ್ನ ನಾಯಿಗೆ. ಕಡುಡಿಯ. ಎಲ್ಲ ಎಲ್ಲಮ್ಮ ಎಲ್ಲಮ್ಮ ಅನ್ನತ್ತ. ಅಂಚ. ಅನ್ನ. ಅಮ್ಮ. ಅನ್ನ. ತಲೆನ ತಕ್ಕ ಸ್ವಲ್ಪ ಸಂದಾಯ ಇದಕ್ಕೆ ತಲೆ ತಕ್ಕಂಡಲ್ಲ. ಅನ್ನ. ಯಾವ್ದು ಯಾವ್ದು? ಯಾವ್ದು ದಾಯಿ? ದಾರಿ ಯಾವ್ದು? ಒಂಜಿ ಪಡ್ತುಡು. ದಾರಿ ಯಾವ್ದು ಗೊತ್ತುಂಡ? ಹಣ ಕೊಡ್ತೀನಿ ಅಂತ. ಅಂಚತ್ತಮ್ಮ ಒಂಜಿ ಪಡ್ತುಡು ಎಲ್ಲಿ ಅಪ್ಪಣಗ ತನ್ನ ನೆತ್ತರಿನ ಪೇರು ಮಲ್ತ ಎಂಗ್ಲಿಗೆ ಪರ್ಪದಿನಾರಿ ಇರತ್ತೆ ಐಕು ಮಾಡದು ಸಾರ ಸಾರ ಸೊಂಗ ತಂದಲ್ಲ ಯಾವ್ದು. ಅನ್ನ. ಒಂದು ಬಲೆ ಅಮ್ಮ. ಐಕ್ಲೋಣ ಮಾತಾ ವಿದ್ಯೆ ಕಲ್ತಾನ. ಓಕೆ. ಇದು ಕಡಪದಿಂದ ಇದು ಇನ್ನು ಆಸೆ ಎಂಚಿನ ಎಂಚಿನ ಮಾತ ಕಲ್ತ? ಕತ್ತಿ ವರಸ ಕಲ್ತೆ, ಬಿಲ್ಲು ಬಗರಿ ಕಲ್ತೆ, ಅವು ಎತ್ತೋ ವಿದ್ಯೆಯನ್ನು ಕಲ್ಪ ಇರಕ್ಲಿಕ್ಕೆ. ಯಾರ ಕತ್ತಿ ವರಸ ಕಲ್ತೆ, ಮಗ ಬಿಲ್ ಬೊಗರಿ ಕಲ್ತೆ. ಹೇಯ್, ಕತ್ತಿ ವರಸೆಯ ಅವೇ ಕತ್ತಿ ಅರಸನ್ಯ ಬಿಲ್ಲು ಬಗರಿ. ಬಿಲ್ ಬೊಗರಿ. ಹಾ. ಯಾರ ಕಲ್ತೆ? ಕಲ್ತನ? ಅತ್ತೆ. ಈ ಕಲ್ತಿನ, ಈ ಕಲ್ಕಿನಿ. ಹ? ಅದಾನೆ. ನಂಬೆ. ಅಮ್ಮ, ಯಾನೇ ಹುಷಾರಿರ್ತದೆ, ಎನ್ನಾದ್ರೂ ಬರೋರು ಹುಷಾರಾಪೆ. ಯಾನೆ? ಈ ರಾಯಿ. ಅತ್ತಮ್ಮ. ಅಂದ. ಹಾ. ಆ, ಆ. ತಾಯಿಗಮ್ಮ. ಮಾತೆಟ್ಲ ಅತ? ಊರೆಟ್ಲ. ಮಾತಲ್ಲ ಬೆರಕೆ ಅಂಡ ಸವ್ಯ ಸಾಕ್ಷಿ. ಗುರುಕುಲ ಪ್ರಶ್ನೆ. ಓಲ ನಿಘಂಟು ಜಂಚ. ಹೆಚ್ಚಿನ ಗುರುಕುಲ ಪ್ರಶ್ನೆ ತುಂಬಿ ಅನ್ನ ಉತ್ತರ ಅಂದ ಗೊತ್ತಿಲ್ಲ. ಎಂಜಿನ ಪ್ರಶ್ನೆ ಏನದಿಂದ? ಆಯ್ತು, ಗೊತ್ತಿಜ್ಜಿ ಯಾರು ಉತ್ತರ ತುಂಬಿ ಬಂದು ಮಗ ಮಂಡ್ಯ ಚೇಂಜಪ್ಪ. ಐದು. ಬೇ ಕಲ್ತಿಲಕಲ್ಲೇನ? ಹಾ? ಬಿ ಅವರು ಸಮ ನಿಂಗದು ಬಂಜಿಲೆ ತಿಂಬಟ್ಟೆ ತೋಮಿ ಅನೆ ಬಂಜಿತಲ್ಲ. ಎಲ್ಲಮ್ಮ ಯಾಕೆ ತಿನ್ಪುಜಿ? ಬೊಕ? ನಾನು ಮೊನ್ನ ಮಧ್ಯಾಹ್ನ ದಿನ ಸರಿ. ಹಾ. ಬಯ್ಯಾಗ ಒಂಜಿ ಆಜಿ ಸರಿ, ಕಾಂಡೆ ಉಂಡು ನಂಗೆ ಆಜಿ ಸರಿ ಆತಿ. ಮಲ ತೋಮಿ. ತಾಯಿಗಮ್ಮ, ಅಯ್ಯನ್ನ. ಯಾನ್ ಜೀವಣ್ಣಿ. ಈ ಬಲಾನು ಮಾತ್ರ ಅಂತೀನಿ. ಅಂದೆ. ಅವಿಂದ ಗುಡಾಣ ಮತ್ತೀನಿ. ಬುಕ್ಕಿದಾದೆ ಅನ್ಪುಣ. ಹಾ. ಎಂಜಿನ ಮಾತ್ರ ಕಲ್ತಂದು ಗೊತ್ತಾಣಿಗೆ. ನಾನು ಕಲ್ತೆ. ನನ್ನ ಈ ಕಲ್ತಿನ ಯಾವ ಈ ನನ್ನ ಬೇಲೆ ಅನ್ಕೊಡು. ಇತ್ಯಂತ ನನ್ನೆಲ್ಲ ಕಲ್ಪೋಡಂತೆ. ಓಡೆ ಕಲ್ಪನು. ಒಡೆನು ಗೊತ್ತಿಲ್ಲ. ಓ ದೇವರೇ, ನಿನ್ನ ಕಲ್ಪನೆ ಯಾವು? ನಾನೇ. ಬಿ ಉಲ್ಲಿನ ನಿಘಂಟಿದೆ ಐಕಲ್ ಮಾತಾಡು ಇತ್ತೇನ? ಎನ್ನ ಜೊತೆ ಆದಿ. ಒಟ್ಟಿಗೆ ಇತ್ತೇನ? ಅನ್ನಮ್ಮ. ಅಂದ. ಹಾ. ನಂಬೆ. ಓ. ನನ್ನ ಇಡೀ ಹೇಳುತ್ತ. ಅಂದೆ. ನನ್ನಂದ ಕಿರಿಕು. ಇದಕ್ಕೆ ಮೊದಲು ಪೆಟ್ಟು ನೋಡಿ ನಾನು ಕಿದಕ್ಕೆ ಕೊಂಡ. ಐಕ್ಳು ಮೇರೆ ಮೇರೆ ಹೋಗಿ ನಡ್ದಕ್ಕ. ಹಾ. ಐಕ್ಳು ಅಂಬಿ ಬಾಡುತ್ತ. ಹಾ. ಈ ಅಂಬಿ ಪೋಡು, ಕಿದೆ ಅಡಿಪೋಡು. ಪೆತ್ತ ಅಂಬಿ ಅಂದೆ ಪುನಃ. ಹಾ. ಪಾಂಡಿ ಪೆತ್ತದ ಪೆತ್ತಾಗೆ ಪೇರ ಪೂಜಾ. ಅಮ್ಮ, ಅನ್ನದಿ ದಾಯಿ ಬೇಲೆ ಮಾಡ್ತಾರೆ ಎಂಡ ಬಲ್ಲಿ ಯಾನ್ ಮಾಡ್ತಾರೆ? ತಾಯಿಗಮ್ಮ. ಯಾವ ನಂಬೆ. ಓ. ಆ ಪೆತ್ತೆ. ಮಗ. ಇಲ್ಲೊಚ್ಚಡು. ಇಲ್ಲೊಚ್ಚುನು. ಹ್ಮ್. ಯಾರು ಯಾನು? ದೋಣಿ ಕಾಬುದು. ಈರೋಡೆ ಪರೆಯಮ್ಮ. ಈರೋಡೆ. ಯಾಮುಲಪ್ಪ. ಮಗ ಯಾನೊತ್ತುಂಡೆ ಇರುಪುನಾಗ? ಎಲ್ಲ ಕಥನೆ. ಏ ಪಂಚ. ಆ ತಪ್ಪೆ. ಆ ಮಗ. ನಂಬೆ. ಓ. ಈನ ಈ ಪೊಂಜೋ ಲೇಖ ನಿಮ್ಮಲ್ಲಿ ಪಪ್ಪೋಡು ಗೊತ್ತಾಗುತ್ತಾ? ತಾನೆ. ನೋ. ಓ ಆ, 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 ಆ. ಬೇನ ಪೂಜೆ ಮಾಡಿ ಬಿಟ್ಟು ಬರ್ತಿಲ್ಲ. ಆಹಾ, ಆನ ನಿನ್ನ ಆಟ ನಿನ್ನ ಆಟ. ಎನ್ನ ಅನ್ನತ್ತೆ ಎಂಗ ಆಯ್ಬುಂಡ ಬೇತೇರುಲ್ಲ ರಿಯಲ್ ಅಜ್ಜಿ. ಇಂದ. ಓ ಆ, ಆ, ಆ. ನಾಟ ಕೂಡ ಒಮ್ಮೆ ನಾತ ಮಲ್ಲ ಮೇಲೆ ಸೇರ್ಲಜ್ಜಿರಿ ವೈಕೆ ಮನೆ ರಂಗದ ಬಿಸಿಗೆ ಮೇ. ಎಲ್ಲ ಕೆಪಿ ಉಂಟು ವಾದ್ಯ ನಾಡ ಸರಿ ಬಂದಿರಿ. ಅಯ್ಯಲ್ಲ ಮಗೆ, ಅಯ್ಯಲ್ಲ ಮಗೆ. ಯಾರ ಇರೋವಾಗೇನೆ ಯಾರು ಎಲ್ಲಮ್ಮ ಮನ್ಪುಜನ ಇರಲ್ಲ ಪೂಜನ ಅಮ್ಮ ಅಂದು. ಇಂದ ನಂಬೆ. ಓ. ಆತಕ್ಕೆ. ಮಗ. ಎನ್ನ ಕುಂಟಾಡ್ದೊಳಿ. ಎದೆ ನಾರಕ್ಕನ ಎಲ್ಲ ಉಂಟ್ಲೆ ಯಾರು ನಾನು ಮೇಲೆ ವಾಸ ಹೇಳ್ತೀನಿ. ಅಂಕತ ಬಂದ್ರ ಬಂದ್ರ ಸಮ. ಈ ಮೂಸೇನಾ? ಅಂಕಟ್ಟು. ಬಲೆ. ಯಾರು ಪುಣ್ಯವನ್ನ ಕುಂಟಾಡ್ತಾರೆ ಅಂಜ. ಅಮ್ಮ ಅಮ್ಮ ಮಂಡ ದೇವಿ ಯಾನಿ ದೇವತೆ ಗೊತ್ತಾಗ್ತಾ? ಅಂದ ನೀವು ಶಾಂತ ರೂಪ ನೀರಿನ ಘೋರ ರೂಪನ. ಎಷ್ಟಿದೆ? ದೇವತೆನ. ಈ ಪಾತ್ರ ಘೋರ ರೂಪ, ಮಣಿಪದ ಮಣ್ಣಕ್ಕೆ ಶಾಂತ ರೂಪ. ಶಾಂತ ರೂಪ ನಾವು. ಗೊತ್ತಾಗ್ತದಾ? ಆಯ್ತಾ ಕುಂಟಾಡ್ದು ಬಕ್ಕ. ಹಾ. ಈಗ ಮಿಯೋಚ ಎಂಟು. ಬೆಜಾಪು. ಇರನ್ ಬೆಚ್ಚ ಅಂತಿದ್ದು ಬಕ್ಕ. ಏಯ್! ರಾಜನ ಪಾಸ್ತಿ. ಬೆಚ್ಚ ಅನ್ಪೇರು. ಎಂಚ ಬರ್ತಾರೆ ನಮ್ಮ ಕೋಪ. ಮೊನ್ನೆ ನೀರು ಕೊಡು. ಒಡೆ ಮಂಡೆ. ಹೋಯ್ತು ಮನೆ. ಮಂಡೆ ನೀರು ಒಡೆ ಅನ್ಬೇಡ. ಅಲ್ಪ. ಆ, ಉಲೆ ಬೆದ್ರ. ಚೊಂಬುನ ಮಂಡೆ. ನೀರು ಉಂಟಡ. ಆಯ್ತಾ? ಈ ಕಂತು ಕೊರಿ ಅಂಕುಟ್ಟೆ. ಹಾ, ಹಾ, ಬೈ, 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 ಬೈ. ಬಲ. ಈಗಲೂ ಈ ಒಡೆವೆ ಈ ಮಠ ಅಂಚೆ ಬಿನ್ಬಿನಾಯನ ಈ ಐಕಿತ್ತಿನಾಯನ ಈ ಕಾಲ ಕುಂತು ತುಂಡ ಯಾವು. ಅಂದೆ. ಈ ಬೇಲೆ ಮಲ್ಪಾವಡು. ಬೇಲೆ. ಮಲ್ಪಾವಡಿ. ಅನ್ನಡ. ಗೊತ್ತಾಣ ಅನ್ಮಾಡಿತ್ತು. ಅಂಚಿನ ಮುಖ ಭಾಷೆ ಐತಲ್ಲ ಎಲ್ಲ ಭಾಷೆ ಐತಲ್ಲ. ಅವು ಯಾರ ಎಲ್ಲ ಮಗಲ ಬರ್ತಿರ. ಯಾನಿಂಚಿನ? ಗೊತ್ತಲ್ಲ? ಯಾನಿತ್ತೆ? ಓ ಕನಕನ ಓ. ಕಣಕ್. ಗುಡ್ಡೆ ಬರ್ ಕನಕ. ಇತ್ತ ಓಲು ಕಣಕ್ ಚಿಕ್ಕುಂಡೆ ಬೋಂಡ ಚಿಕ್ಕುಡ ಗುಡ್ಡೆಗೆ ಒಂದು ಕಣಕ್. ಕನಕನಾಡು. ಹಾ. ಆ ತೆತ್ತೆ ಅರ ಆ ಬಜ್ಜಿ ತೋಟ ಬಜ್ಜಿ ಬೆಚ್ಚೋಡು. ಯಾ ಬಜ್ಜೆ ಲೈ ವಾಡಿಗೆ ಬೋದು. ಬೆಚ್ಚೋಡು ಬನ್ನಿ. ಇತ್ತ ಬೇರೆ ಆಗ್ತಾರೆ ಬಜ್ಜೆ ಗೆದ್ದ. ಅಮ್ಮ, ಪಾಟೀಲ್ ಉಂಟು ಅವರದಾಲ ಉಂಡೆ. ಓ, ಇಂಕ ಊರೇನು ಪೈನಜಿ ಇಂಕ ఆయన ತೂನಗ ದಾನೆ ಆಪಣನಜ್ಜಿ. ಅಪ್ಪನೇ. ಆ ಮಾಡಿಸಂತ ನುಗ್ಗದ ರಾಜಕ್ಕೆ. ದಾನೆ ಪಾಪ ಇತ್ತ ದಾದ ಮಲ್ತಿದ್ದಾರೆ. ಬಾಲೆ, ನೀ ಕಿಂಚಿನ ಬಿಡು ಮಗ. ಈ రెంచిన ಹೊರ್ನಲೆ. ಬಾಲೆ, ಈ ಬರ್ಪಂದು ಬಂಡದು ಯಾರು ಎಲ್ಲಿ ತೆಲ್ಪುದ? తెలుపుదా? ದೋಸೆ. ಎಂಕ್ ಬಡ ಆಪುಂಡು. ಅಪ್ಪ ದೋಸೆ ಮಲ್ತಿದ್ದೆ. ಇಡಬಲ ಐಕ್ ಬಾಲೆ, ಇಂಚ ಬಾಲೆ, ನಿನ್ನೆ ಎಲ್ಲಿ? ತೆಲ್ಲವು ತೆಲ್ಲವು. ಒಕ್ಕ ಜಂಗೋಡು ನೆಯ್ಯಿ ಉಂಡಾವ? నేను బల బల పులి. ಬೊಚ್ಚ ಬಂಗೋಡ ನೆಯ್ಯುಂಡಿಗೆ ಬಂಗೋಡನ ನಮ್ಮ ದಾಯದೆ. ఎందుకు రొట్టిಗೆ తింప మాయిల పాప బడ. ಬಂಗೋಡ ಅಂಡ ಬೊಚ್ಚು ಬಂಗೋಡು ನೆಯ್ಯುಂಡು ಬಂಗೋಡು. ಇಂದ ಆಯ್ ದುಂಬಿ ನೆತ್ತ ಲೆಕ್ಕ ಆತಿ ಗಣಪತಿ ಲೆಕ್ಕ. ಇಂದ ಈ ಅಲ್ಪ ఒక ಇಂಚು ವ್ಯವಸ್ಥೆ. అమ్మ ఆయన బరడమ్మ. ಈ ಬೊಮ್ಮೆ ಅಲ್ಪ ಬೊಮ್ಮೆ ಮೀನಮ್ಮ ಬೊಮ್ಮೆ. ನಮ್ಮ ಎಂಕಲ ತೆಲ್ಲವು. అన్న ಬೇಗ ಬಲ ಅಣ್ಣ. ದೋಸೆ. ನಿನ್ನ ಮುಸುಟು ತೆಲ್ಲವತ್ತೆ ಮೂಜಿಯ ತಣ್ಣನ. ಎಂಕ? ಆ. ಚೆಲ್ಲ ಜೀವಜಾಗಿ ತೆಲ್ಲರು ಎಂತ ಕಲ್ಯಾಣ. ಗೊತ್ತಾ? ಹಾ, ನಿಂಗೆ ಬಡ ನಮ್ಮ. ಬಡ ಬಡ ಪೋ ಓಲ ಕಿರಿದ ಬರ ನೋಡತ್ತ. ಆ ಅರ್ಕಂಜಿ ಬಣ್ಣತ್ತ ಅನುಮೋದ ಕುಂತೀನಿ ಲೈಬ್ರರಿ ಬತ್ತ ದೊಂಕೆ. ನಿನ್ನ ಗೊಬ್ಬರ ಬಾಗಿಲ ಎಣ್ಣೆ ಇರಲಿಲ್ಲ ಗೊತ್ತಲ್ಲ. ಅಡಬೇಕಿಟ್ಟ ನಾಚಿಗೆಟ್ಟ ತಿಂಬಟ್ಟ ತೋಮ ಮುಡ್ಕು ನನಗೆ ಮುಡ್ಕು ನನಗೆ. ಮಾತಾಡ್ತೀನಿ ಯಾರು? ಒಳ್ಳೆ ಕನ್ನಡ ಬೇಕು. ಮಲ್ಲ ಇನ್ನ ಸರಿ ಪಟ್ಟು ಕೊಂಜೋಗಿ ಹೊರಡೆ ಬೆಚ್ಚ ನಮ್ಮ ನಾಟಿಗೆ. ಮುಣ್ಕೇಲ್ ಭೂತ. ಮುಣ್ಕುರು ಊಟ ಅವಾಗೆ. ಮುಣ್ಕುರೆ. ಮಣ್ಕುರು ಊಟನ ನಾನಿದೆ ಬಂತು ಹೊರಾರ ಮಲ್ಲ ಕಲ್ಲು ತುಂಬುದು ಪಾಡಿಗಂದ್ಲ. ಈ ಕಲ್ತುಂಬುದು ಬರ ಮೇಲೆ ಈ ಅಮ್ಮ ಹುಟ್ಟಿ ಮಾಡಿ ಕಲ್ತುಂಬುದು ಬರ ಕಣ್ಣೋಜಿ ನಥಿಂಗ್. ನಥಿಂಗ ನಥಿಂಗ ಹೆಚ್ಚಿನವರ ಶಬ್ದದ ನೆರಡಿಗೆ ತೋಮೆಗೆ ತೊಂಬತ್ತಿಗೆ ನಥಿಂಗಿಗೆ ನಾನು ಅಯ್ಯಲ್ಲ ಮನ್ನೋಡು ಹೊರವರ ಬಿಳಿಬರಲ್ಲ ಹಾಕೊಂಡಿ ನನ್ನ ಅಯ್ಯ ಬಾಬಾ ಗೊತ್ತುಂಡಿ ಈ ಒಂದು ಮಾತ್ರ ನನ್ನ ಎನ್ನ ಅಮ್ಮ ಎಂಕೊಂಡ ಮಾತೇಳು ಅಯ್ಯನಡೆ ಬೋಡು ಅಯ್ಯನ ಮಾತೇಳು ಅಡೆ ಬೋಡು.